ಹಲೋ ರೆಡಿಯಾ ಊರು ರಡೀನು ಈ ಬರ್ರೆ ಮಾತ್ರ ಬಾಕಿ. ಹಾಂ ಸರಿ ಮೇ ಬಟ್ಟಿಯ ಓಕೆ ಬಾಸ್. ಹಲೋ ಮೈಕ್ ಚೆಕ್. ಕೊರ್ಲೆ ಕುರಿ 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 ವಾ ಕೇಬಲ್ ಇಜ್ಜಾ ಅವ್ ಮೈಕ್ ಬ್ಲೂಟೂತ್ ವಾ ಹೆಂಗ್ ಗೊತ್ತಿತ್ತು ನಾನು ಇರೇ ಗೊತ್ತಿದ್ದ ಅಂತ ಇನಿ ಟೆಪ್ ಪಡದ ಮಾತೆರೆ ಗ್ಲಾಸ್ ಸುಲ್ಮೆಲು ಇನಿತ್ತ ವಿಷಯದಾದ ಪಂಡ ನಮ್ಮ ನರಂಗಮೇರ್ನ 1K ಸಬರ ಸಬ ಓಲೆ ಪಡು ಒಂಜಿ ಐತಲೆ ಕೊಡು ನಮ್ಮ ಇನಿ ಉಂದು ಮಾಡ್ತೊಂದಿಲ್ಲ ಮೂಲು ಉಂದೆತ್ತ ಪೂರ ಅವೇನು ತೂ ಅನ್ನಾರು ಮೇರು ಅಣ್ಣ ಗಿಡಗೆ ಅಣ್ಣ ಇನಿತ್ತ ನಮ್ಮ ಸೌಂಡ್ ಸುಧಾರಿ ಬನ್ನಿ ಶುರು ಮಾಡ್ಬೇಕಣ್ಣ ಕೈ ಬಚ್ಚು. ಸರಿ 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 ಮೈಕ್ ಹಾಕೋತಿ ಉಂತಾವ್ ಪ್ರೈಸ್ ಅವ್ರ ಎಂಕ್ಲ ಬರ್ಪುಡು ದಾದಯ ಅವಂತ ಸರಿ ಮಲ್ಪರೆ ಇರ್ತಾನೆ. ಒಂದು ಕಟ್ ಮಲ್ಪು ಓಕೆ ಯಾವ ಬಾಸ್. ಇನ್ನಿತ್ತ ಕಾರ್ಯಕ್ರಮಗೂ ಅಧ್ಯಕ್ಷರಾದ ಬಾವಲಿ ಅದು ರಾಯನ ಫಿಲಿಮ್ ಹುರ್ಕೊಂಡು ಫಿಲಿಮ್ ಕೇಳಿನ ಕೊಂಜ ಒಂದು ಐಟ್ ಮೊಬೈಲ್ ಪೆಟ್ಟಿದ್ದೀನಿ ಸೈದಿನ ಕೋಡೆ ಅತ್ತೆ ಫ್ರೆಶ್ ಆದೊಂದು ಬಾಲೆಗೆ ಹಾಕೊಂಡಿತ್ತೆ ಆಯ್ತಾ ಸುದ್ದಿದೆ ಪೋಚಿ. ವಾ ಅವಿ ಅಮ್ಮ ಇತ್ತೆಂಕುಲು ಪರಂಗಿಯನೆ ಅಭಿನು ವೆಲ್ಕಮ್ ಮಲ್ತೊಂದುಲ್ಲ ಅಲಯ ಪೋಯಿನಿ ಧರ್ಮ ನಾಚಿಕೇಟಿಯನಾ ಅಂದ ಎಂಚ ಪೋಯ ರಂಚನೆ ಬತ್ತ ಎಕ್ಕಲೊಂಜಿ ಜಲ್ಮನೆ ಸೆಕೆಂಡ್ ಬರ್ಲಿ ಅವೆಲ್ಲ ನಡೆದಾಗಿತ್ತನವರ ಯಾನಡ ನೀರು ಬಿಡ್ದು ಸೈದ್ವೆ ಮಾರೆ ಸಾ ಪಾಕಡ್ದಂತ ಇಂಚಿನ ಬರ. ಅಧ್ಯಕ್ಷರೇ ದೊಡ್ಡ ಪಾತ್ರ ತಲ ಭಯಪಟ್ಟ ಕಲ್ದೆ ಜಾನ್ ಹಲೋ ಚೇಟ ಒಂದು ಭರತ್ ನಡೆ ಗಾಡಿ ಎತ್ತವು. ಇತ್ತ ವೇದಿಕೆಗೆ ನಮ್ಮ ಈತ್ ಬರ್ತು ಕಾತೊಂದಿತ್ತಿನ ಅಂಚಿನ ನರಂಗೆ ಮೇರು ಬರಂದುಲ್ಲೇರು ಹಲೋ ಯಾರಿಗೆ ಫಾಲ್ಸಿನರ್ ಕಂಡುಬಿಟ್ರೆ ಅಂತಿರತ್ತೆ ಈ ಕೊಟ್ಟಿನ ಕಾಸಿಗೆ ಬೋರಿಗಾಡ್ಲೆ ಬರಂದು ಇತ ಬತ್ತಿನ ಮಿತನ ಬಲಗೆ ಪಕ್ಕಡಿನ ಅಲ್ಪ ಸೆಲ್ಫಿಗೆ ಎಪ್ಪನೋಗ್ಲು ಬರ ಸೈಡ್ ಅಲ್ಪ ಸ್ವಯಂ ಸೇವಕರು ಮತ್ತ ಅಲ್ಪ ಸಾಲ್ಡ್ ಅಲ್ಪ ಜಾಗ್ ಮಲ್ತ್ಕೊರೋಡು ನನ್ನ ಇರ್ ಬೊಟ್ಲೆ ಅನ್ನ ಓ ನನ್ನ ಬೊಟ್ಲೆ ಅನ್ನ ಬೊಟ್ಲೆ ಬುಟಿ ಏನ ಮಾರೆ ಮೈಸೂರಿನ ಮಾರೆ ಬೇಟೆವಾಡಿಯ ಪದ್ಯ ಸಾವು. ಸೆಲ್ಫಿಗೆ ಪರ್ಲ ನೆಕ್ಕುಲೇನ ಮಾರೆ ಅತ್ತಬೆ ಗೆಸ್ಟಿಯ ಅಂಚ ಪಂಡಿ ವಿಡಿಯೋಗೆ ಪರಿಯತ್ತ ಇದು ಪ್ರತಿಕೂಲೆ ಎಂಚ ಮಾರೆ ಮೊನ್ನೆ ಬರುವತ್ತ ವಾ ಈ ಸರಿ ಫುಲ್ ಗಲ್ದಿ ಏನು ಬಂತ ನನ್ನ ದುಂಬಗ್ ನಮ್ಮ ನರಂಗೆ ಮೇರು ಆರ್ನ 1K ಸಬರ ಏನನ ಒಂಜಿ ಐತ ಬಗ್ಗೆ ಪಾತ್ರೆರಲ್ಲೇರು ನಮಸ್ಕಾರ ಮಾತಾಡೋದಿಲ್ಲ
ಎನ್ನ ಪುದರ್ ಭರತ್ ಪಂದ್ ಪುಟಿನ ಪುದರ್ ಭೋಜರಾಜ್ ಪಂದ್ ಪಪ್ಪಮ್ಮ ದಿಯರ್ ಭರತೇಶ್ ಪಂದ್ ಎಲ್ಲ ಪಾಸ್ ಅದ ಎನ್ಮುನಕ್ ಪೋನಗ ಮಾಸ್ಟ್ ದಿಯರ್ ಭರತೇಶ್ ಪೂಜಾರಿ ಪಂದ್ ಮರ್ಲ ನೀ ಕಿಲ್ಲರ್ ಜನ ಜರ ಸಾರಿ ತಂದನು ಸಾರಿ ಓಕೆ ಡೂಡ್ ಆನ್ ವಿಡಿಯೋ ಅನ್ನದ ಥ್ಯಾಂಕ್ಸ್ ಒಂದಿಗೆ ಸಬ್ಸ್ಕ್ರೈಬ್ ಮಲ್ತೀನಿ ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎನ್ಲೆ ಒಂದಿಗೆ ಕೆಂಚ ಮಲ್ತ ಸಂತು ನನ್ನ ನೂದಕ್ಕೆ ಹೆಂಚಪ್ಪು ತಿರ್ಗಿತ್ತೆ ಸೊ ಡೂಡ್ ಒಂದು ಯಾಕುಲ ಅರ್ಜೆಂಟ್ ಸ್ಕ್ರಿಪ್ಟ್ ಬರೋದು ಒಂದೇ ದಿನ ಶೂಟ್ ಮಾಡ್ತೀನಿ ಆಕ್ಚುಲ್ ಕೋಡೆ ಡೈರೆಕ್ಷನ್ ಪುರ ಐಟ್ ಒಂಜಿ ಮ್ಯೂಸಿಕ್ ಉಂಡು ಅವು ಎನ್ನತ್ತೆ ಓಕೆ ಒಂದು ಒಂದೇ ದಿನ ಅರ್ಜೆಂಟ್ ಶೂಟ್ ಮಾಡ್ತೀನಿ ಕೋಡೆ ಮುಂಡ್ರಿಗಿತ್ತು ದಾಯಪಂಡ ಕೋಡೆ ಇನ್ಸ್ಟಾಗ್ರಾಮ್ ಸಾಂಗ್ ಬಂದು 1 ವರ್ಷ ಆದಿತ್ತೇನೆ ಅಂಚ ಬೊಕ್ಕ ಕೋಡೆ ಮುಂಡ್ರೆ ಚೂರು ಸಮಸ್ಯೆ ಇರ್ತೇನೆ ಅಂಚ ಐಕ್ ಇದು ಬಿಡೋದಿಲ್ಲ ಎಂಜನಲ್ಲಿ ಮಾತು ಬಿಡೋದಂತೆ ಕಾಣೆ ಸಂತಾನ ಇಲ್ಲಕ್ಕೆ ಬೈತಂದೆ ಸಂತಾನ ಹೋಮ್ ಸ್ಟುಡಿಯೋ ನಮ್ಮ ಮಾತು ಒಂಜೆ ಸಂತ ಏನಂತ ಬಂಗೋಡು ಮಾರ್ರೆ ಆಕ್ರಮಣ ಮಾಡ್ದೆ ಈ ಸ್ಟುಡಿಯೋ ದುಡ್ಡು ಇತ್ತ ಪೀಸ್ ಉಂಟು ಅತ್ತೆ ಅಕ್ಕಲ್ ತೂದಾಪಡತ್ತೆ ಅನ್ನೋದೆಂತ ಒಂದು ಪ್ರಯೋಜನ ಎಸ್ ಓಕೆ ಆ ನೋಡಿ ಇನ್ನಿತ್ತ ವಿಡಿಯೋ ತನ್ನ ಚಾನಲ್ ಏನೇ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಕೂಡ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಒಂಜಿಗೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೇ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಾಡ್ಪ್ಲೇ ದಾರ್ಲ ಮಲ್ತು ಜನರಲ್ ಒಂಜಿ ಕಮೆಂಟ್ ಮಾಡ್ಪ್ಲೇ ಇಂಟ್ರೋ ಗೊತ್ತಜಿ ಮಲ್ಲೇಜಿ ನಾನು ದಾತು ಪಿನಿ ಆಂಡ್ ನಡಪಿ